ಗಾಯ್ಸ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತಿರ್ಲ ಯಾನಂತೂ ಮಸ್ತ್ ಹುಷಾರುಲ್ಲೆ ಏರು ಎನ್ನ ಯೂಟ್ಯೂಬ್ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಾರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅನ್ಪನ್ಪೆ ಮಕ್ಕಳಾದ ಪಂಡ ಎಂಕ್ಲಿತ್ತೆ ದೂರ ಬಿದ್ದಾಂಡು ಪಂಡ ಇನಿ ಬಾಲೆಗ್ ಪೋಲಿಯೋ ಉಂಡು ಅಂಚ ಮೂಲು ಅಂಗನವಾಡಿಡು ಪೋಲಿಯೋ ಪಡ್ಪಾರ ಅಂದು ಪೋಂದುಲ್ಲ ರಿಕ್ಷಾಗೆ ವೆಯ್ಟ್ ಮಲ್ತೊಂದುಲ್ಲ ನನ್ನ ಬರೋಡು ಮೋಲು ಪೋಯ್ ಬನ್ಪೋಲು ಮೆಲ್ಲ ಬುಲ್ಲು ಇಂಚಿ ತಿರ್ಗ ಬೊಲ್ಲು ಹಾಯ್ ಮಲ್ಪು ಯಾನ್ ಐಸ್ ಕ್ರೀಮ್ ಕಾತೊಂದುಲ್ಲೆ ಅವೆಂಕ್ಲೇ ಇಲ್ಲ ಮೂಲ್ ರೋಡ್ ಮೂಲ್ ಪೂರ ತೋಟಪುರ ನಡ್ತೀರಿ ಇತ್ತೆ ಐಸ್ ಕ್ರೀಮ್ ಬರ್ತೇನೆ ಗೆತ್ತೊಂಡು ಮೇಲಿತ್ತೆ ಐಸ್ ಕ್ರೀಮ್ ಗೆತ್ತೊಂಡೆ ಇತ್ತೆ ನೆಟೆ ನಿಕ್ಕಲು ಒಂದೆ ದಾದ ಗೊತ್ತಾ ಈತಿ 20 ರೂಪಾಯಿಗೆ ಈತಿ ಇಲ್ಲಿ ಐಸ್ ಕ್ರೀಮ್ ರಡ್ಡಿಗೆ ತೊಂದೆ ಎಂಕ್ಲ ನಮ್ಮ ಮಕ್ಳ ಒಟ್ಟು 40 ರೂಪಾಯಿ ಅಂಡು ಈತೇ ಇಲ್ಲ ಐದು ಕಪ್ ತಿಕ್ಕು ನಾನು ನಡೆದು ಜಾಸ್ತಿ ಈತೇ ಇಲ್ಲ ಏತು ಮಂಗೆ ಮಲ್ಪಿರೋದನ ಮರೆ ಮುಕ್ಳು ಮುಕ್ಕಾದ ಬಣ್ಣ ಎನ್ನ ಉನಸ ಅಂಡ ಇತ್ತೆ ಜಸ್ಟ್ ಆಯ್ನದೆ ಉನಸ್ ಮಲ್ದೇಜಿ ರೊಟ್ಟಿ ಇತ್ತು ಬೊಲ್ಪ ರೊಟ್ಟಿ ಮಲ್ದಿತ್ತಳೆ ಕಪ್ಪ ರೊಟ್ಟಿ ಅಂಚ ರೊಟ್ಟಿ ತಿಂದಿದ್ದು ಐಸ್ ಕ್ರೀಮ್ ದೈವತ್ತೆ ಮಸ್ತ್ ದೊಂಬಿತ್ತಣ್ಣ ಅಂಚ ಐಸ್ ಕ್ರೀಮ್ ತಿನ್ಕಂದಣ್ಣ ಇಕ್ ಯಾನು ಐಸ್ ಕ್ರೀಮ್ಗೆ ತೊಂಡ ಅಂದ್ರೆ ಮತ್ತೆ ಅವಳೆನ್ನ ಮಗ ಅಲ್ಲಿ ತೊಂದಿಲ್ಲ ಅಲ್ಲ ಓಲಾ ಬಾ ಅಂದ ನೆನಪಿದ್ದಣ್ಣಿಲ್ಲ ನನ್ನ ಇತ್ತೆ ಎಂಕ್ಲೆಗ್ ಕನಕ್ ಪೋರೊಂಡು ಅಂಚ ಪೋಡಿತ್ತೆ ಹೊರ ಬೊಲ್ಪು ಕನದಿತ್ತಾನೆ ಕನಕ್ ಇತ್ತೆ ಕೂಡ ಪೋಡು ಒಂಜಿ ದೊಮ್ಮು ಕರಿದೊಂಜಿ 3 ಗಂಟೆನ ಪೋದು ಒಂಜಿ 4 ಕಟ್ಟ ಕನಪುನು ಕನಕಿತ್ತಿಜಿ ಅಂಚ ಇತ್ತು 4 ಕಟ್ಟು ಕನಕ್ಕನವ್ರು ಬೊಕ್ಕ ತಿಕ್ವೇನ್ ಹಾಯ್ ಗಾಯ್ಸ್ ಇಂಕಲ ಇತ್ತೆ ಕನಕು ಬತ್ತ ಬಾಲೆ ಜೈದಲು ನಮ್ಮಗ ತುಂಬ ರಪ್ಸಿ ಅಂಚ ಬಂಡ ಆರೆಗ್ ಕಣ್ಣು ಆಪ್ರೇಷನ್ ಹತ್ರತ ಅಂಚ ಇಲ್ಲದ ಬರಿತಕ್ಲು ಕನಕು ಬತ್ತೆ ಒಂದು ಪಾಲೆಲ್ಲ ಬತ್ತಂದೆ ಪಾಲೆ ಬೊಕ್ಕ ತಿಕ್ವೆ ಕನಕ ಅದು ಬೂರ್ಗೆ ಎತ್ತ ಪೋಂದುಲ್ಲೆ ನಾನು ಇಲ್ಲೆಡು ಬೂರು ಬುಡ್ದೆ ಬರ್ತೇನೆ ಅಂಚ ಎತ್ತೆ ಬೂರಿಗೆ ಎತ್ತೀನಿ ನಾನು ಎತ್ತೆ ಕಟ್ಟೋಡು
ತೋರದ ಬೊಕ್ಕ ಕೈಲ ಬಚ್ಚುಡವು ತೋರದ ಪೀಂಟರ್ ಆಪುಜಿ ಸಪುರ ದಾಂಡ ಆಪು ಕನಕ್ ಒಂದು ಕಟ್ಟೆ ದಾಂಡು ಪೋಂದಿಲ್ಲ ಬರೋಂದಿಲ್ಲ ಇರಕ್ಕಲ್ಲ బాబు అడుపురా బొల్లో అడుపునాయి అడుపునా అంద చోకవుడు బోల్తులే ಬಲ್ಲ ಆಂಡ ಆಡ್ತದ ಆಡ್ತದ ಪೌಲ್ ದೀಲ ವೈಪ Halo, barno, Mua barno, kira ni ratunya. Kan kalau. Naik kul mobil. Ayo macam mobil. Boleh. Mua barno, budi. ಬಾಬು ಮೂಲ್ತುಲೆಗೆ ಬೊಲ್ಲೋ ಬಾಬು ಮೂಲ್ತುಲೆ తెలుపులే ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪನ ಮಲ್ಪೊಚ್ಚಿ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಏರ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.